ಅಗ್ಗಿವೆ ಅಗ್ಗಿವೆ ದಾದ ದಿಕ್ಕುಂಡು ಗೊತ್ತು ಜಗ್ಗಿವೆ ಡ್ರೆಸ್ ದಾದನ ಉಂಡು ಬಂದು ನಾನು ನಂದೇನಿ ಬೆಂಗಳೂರು ಬಂದೇನಿ. So hello guys, welcome back to the new vlog. So ಇನ್ನು ಯಾನ್ ಕೀತು ನಡುವೆ ಇದೆ. ಇದು ಬಂಡ ಎನ್ನ ಕಾಲೇಜ್ ಫ್ರೆಂಡ್ ಕೀರ್ತನೆ. ఆయన ಎತ್ತಿತ್ತೆ ನಾಯಿನ ಮೀ ಪವರ್ ಉಂಡು ಬಲ ಅಂದೆ. ಸೊ ಆಯಂಜಿ ನಾಯಿಗೆ ಎತ್ತೊಂದು ಒಂಜಿ 15,000 ಕೊಡ್ದು. ಓ ನಾಯಿ ಅವು ರಾಟ್ ವೀಲರ್ ಒಂಜಿ ನಾಯಿಗೆ ಎತ್ತೊಂದು 5 ತಿಂಗಳು 5 ತಿಂಗಳು ನಾಯಿಗೆ. ಆಯಂಚ ಬ್ಯಾಂಗ್ಳೂರ್ ಇತ್ತೆ, ಆ ಬ್ಯಾಂಗ್ಳೂರ್ ಇಪ್ಪು ಜಾಬ್ಡು ಅದಕ್ಕೆ ಅದ ಬರೋದು ಇಪ್ಪಿರು. ಈ ಸಲ ಬೈದ್ ಏನನ್ಲೆತ್ತಿ ನಾಯಿನ ಮೀ ಪವರ ಬಲ ನಂಚೆ ತ್ಯಾನ್ ಬೈದಿತ್ತು. ನೀರು ಡುಲ್ಲಿರೋ ಮೀ ಒಂದುಲ್ಲಿ ನಾಯಿ ತೊಟ್ಟುಗು. ಬಾರಿ ಕುಸಿಟುಂಡು ನಾಯಿ. ದಾದನ ಸುಮಾರು ಸಮಯ ಅಣ್ಣ ಅಂದೆ ಮೀ ಅಂದೆ ಎಂದೆ ತುಲಿ. ನಾಯಿ ದೊಡ್ಡ ಫುಲ್ ಜಾಲಿ ಮಲ್ತೊಂದುಲ್ಲಿ. ನಾಯಿನ್ ಮೀ ಪೋರ್ ಅಂದ್ ಬೈದಿನಿ. ಸೊ ನಾಯಿಲ ಪೋರ್ಲುಂಡು, ಜಾಗ ಲೆಡ್ಡು ಉಂಡು. ಸೊ ನಿಕ್ಲಿಕ್ಲ ತೋಪಾಗ ವೀಡಿಯೋ ಅಲ್ತೊಂದುಲ್ಲೆ ಬಲ್ಲಿ ಏನ್ಲ ನೀರು ಜಪ್ಪೆ ದಾದಾ ತುಕ ಸರಿ ಮೀ ಪೋ. ಬೊಕ ಚಡ್ಡಿ ಬತ್ತು ಎಂಡ ಮನೋಜಿ ಲಾಕದು. ಸೊ ಗೈಸ್, ರಾಟುಲ 5 ತಿಂಗಳು ಎಡ್ಡೆ ಪುಲಿ ಉಂಡು. ನಿಕಲಗೆತ್ತಲ್ಲಿ ಬಾರಿ ಖುಷಿ ಉಂಡೆ ನೀರು ಇಕ್ಕಿ. ಬಾರಿ ಖುಷಿ ಆಯ್ತು ನೀರಿಡು. ಸೆಕೆ ಅದು ದೊಂಬುಲ ಬತ್ತನು ಮಾರೆ. ಯಾನಿದೆ ಮೊಬೈಲ್ ಮತ್ತು ನೀರು ಬತ್ತೇನ ಮೊಬೈಲ್ ಗ್ಯಾರಂಟಿ ನೀರು ಊರು ನಾವು ಮೇಲೆ ಲಾಗಿಂಡ. ಏ ಕೋರು ರಾಕಿ, ಏ ರಾಕಿ, ಆಕೆ ನೀರು ಕೆಬಿಲಾಗೇನು ಜಾಂದು ಮಾರೆ. ಸೊ ತುಲಿ ಗೈಸ್, ನಾ ಏತ್ ಲೈಕ್ ಮಲ್ತು ಸ್ವಿಮ್ಮಿಂಗ್ ಮಲ್ತೊಂದುಂಡು ತುಲಿ. ಇನ್ನು ರಿತಿಕ್ ಲಿಜ್ಜೆ, ರಾಹುಲ್ ಲಿಜ್ಜೆ. ರಿತಿಕ್ ಚೂರು ಕಣ್ಣದ I flow ಆತನ, ಯಾಕೆ ಚೂರು ಪ್ರಾಬ್ಲಮ್ ಅಂಚ ಫಿದೆ ಬರ್ರ ಹೋಯ್ಜಿ. ಇವಾಗ ರಾಹುಲ್ ಬಿಸಿ ಇಪ್ಪಡು ಬೇಲೆಡ್. ಸೊ ಯಾನ್ ಒರಿ ಎತ್ತುನು ಅಂಚ ಇನಿ ನಾಯಿ ಮೀ ಬಾರ ಅಂದೆತ್ತಿ. ಸೊ ಅವಿನ ವಿಡಿಯೋ ಅಲ್ಪಗ ನವೀನ ವಿಡಿಯೋ ಅಲ್ತೊಂದುಲ್ಲೆ ಅಂದಿನಿ ತುಲಿ. ಅಂಚಿ ಪೋಂಡ ಗುಂಡಿ. ಗುರಿಕ್ ಪೋ ಮಲ್ಲಿ ತುಲಿ. ಗೈಸ್, ಇನಿ ಬೇತೆ ಜಾಗ ಮೀಯರ ಬೈದ. ಸೊ ಕೀರ್ತನ ಇಲ್ಲದಲ್ಪ. ಸೊ ತುಲಿ ಏತ್ಲಾಯ್ಕೊಂಡು ಲೇಟ್ ವ್ಯೂ ಸಕ್ಕತ್ತುಂಡು. ಸೊ ನೀರು ಮಸ್ತ್ ಉಂಡು. ಲೆಕ್ಕ ಜಾಸ್ತಿ ಅಂತ ನೀರು ಜಾಸ್ತಿ ಉಂಡು. ಅಂಚೆ ಅಲ್ಪ ಗುಂಡಿ ಪೋತು ಜನಟೆ ನಿಮಗೆ ಒಂದಿಲ್ಲ. ಮಿಪೋ ಮಿಪೋ ಸರಿ ಮಿಪೋ. ಅಗ್ಗಿನು 47,000 ದಿಕ್ಕುಂಡು. ಅವೇ 11 ತಿಂಗಳ ಆಯ್ಬಕ್ಕ 50 ಚಿಲ್ಲರೆ ದಿಕ್ಕುಂಡು. ಜುಗಾಡ್ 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 ಮೊಬೈಲ್ ಸೆಟ್ ಟ್ರೈಪಾಡ್. ಅವೇನಕ್ಕೆ? ದೀನಿ ವಿಡಿಯೋ ಟ್ರೈಪಾಡ್. ಬರ್ಪುಣ ಐಡಿಯಾ ಮಾತ್ರ ನಂದು ಬರ್ನು. ನೋಡಿ. ಇಡೆ ಹಾ. ಓ. ಅವೇ. ವಿಡಿಯೋ ಆರಾಮ್. Wide angle ಉಂಟು. Wide angle. ಚಾಲಿ ವರ ಬಿಡೋಣ ನೀವು. ಅಗ್ಗಿವೆ ತೂಂದಿಪ್ಪು ಅಗ್ಗಿವೆ ಅಗ್ಗಿವೆ ದಾದ ದಿಕ್ಕುಂಡು ಗೊತ್ತು ಜಗ್ಗಿವೆ ಡ್ರೆಸ್ ದಾದನ ಉಂಡು ಬಂದು ಛೆ, ಅಡೆ ಪೋತೊಡಿಯ ಸುಧನ್ನಾಗ ಅಡ್ಡೆ. ಒಡೆಗೆ ಅಜಗ. ಇಂಚಿ ಮೇಲೆ ಅಲ್ಪ ವಿಡಿಯೋ ಖಬರ್ ಇತ್ತು. ಅಡೆ ಹಾ. ತೂ ಕೊಡಿತ್ತು ಮಾರೆ ಸಾವು ಮುರಾಣಿ ಬರ್ನ 20 ಕಿಲೋ ಇತ್ತು. ಅದಕ್ಕೆ ರೊಟ್ಟಿ ಕಿಲೋ ಜಾಸ್ತಿ ಆದಿತ್ತು. 24 ಅಲ್ಲ ಅವು ಕನಕ್ಕು. ಸೊ ಗೈಸ್, ವಾಯ್ಸ್ ಕೇಳೋದು ನಿಜ ಗೊತ್ತಿ ಜೀ ಪಡ್ ಗಮ್ಮತ್ ತೊಂದಿಲ್ಲ. ಸಾವು ನಿಜ್ಜಿದೆ ಅಲ್ಲ ಅಗ್ಗಿಂದಿಲ್ಲ ಅದ ಓ ಮೆಲ್ಲ ಅಗ್ಗಿ ಸಾವು ಬೇರೆ ಯಾವ ವರನೆ. ಬಾ. ಸರಿ ಟಾಕಿ ಗೊತ್ತಿಂದ ಕೈ ಮಾಸ ಬೋವೈತೆ. ನಾನು ನಂದೇನಿ ಬೆಂಗಳೂರು ಬಂದೇನಿ. ಹಾಯ್. ಸೀದಾ ತಿಗಲೆ ಗೆರ್ಪು ಕಾರ್ ಕೊಡು. ಹಾಯ್. ನೀರು ಏತ್ ಪರಿಯ ಬಾ ಅಗ್ಗಿನೇನ. ಚಲಿಕ್ಕಿಯ ಚಲಿಕ್ಕಿಯ. ಅವನಿಲ್ಲ ಈಗ ಅಕ್ಕಿ ಅರದಲ್ಲ ಕನದು ಇಲ್ಲ ಅಗ್ಗಿನೇ ಸಾವುದಿಯ ಏನಮ್ಮ. ಸಿಗಾರೆ ಕಾರ್ ದಿವಸ. ಉಪ್ಪುಂದಿಲ್ಲ. ಮೇಲೆ ಬರುತ್ತೆ. ಅಗ್ಗಿವೆ. ಮೇಲೆ ಬರುತ್ತೆ. ಬಲ ಓಕೆ, ಏನು ಶೋಕಪ್ಪ ಶೋಕಪ್ಪ ಶೋಕಪ್ಪ. ಪನ್ಯಾಗ ಏನು ఒక ಗುಡ್ ಬಾಯ್, ಪನ್ಯಾಗ ಏನು ಗುಡ್ ಬಾಯ್. ಬೊಕ ಅವ್ಲು ಪಡ್ಕೆ ಆಯ್ಪುನಾಗ ಉಚ್ಚಾರನ್ನ ಜೋರು ಕಲ್ಕೊಡು. ಅವ್ರು ಅತ್ತ ಬಿದಾಯ್ ಬುಡ್ಬುಜಿ ಬುಡ್ಡ ಬಲ್ಪುಲು ಒಟ್ರಾಸಿ. ಅವಳು ಪೈನಾಪಲ್ ದೊಡ್ಡ ಒಡೆಗಿಂದಿದ್ಯಾ? ಕುಲ್ಲು ಕುಲ್ಲು ಕುಲ್ಲು. ಮಂಜಿ ಪೋಸ್ ಕೊಡ್ತಾ ಬಲ. ಪೋಜೆ ಪಕ್ಕ ಫೋಟೋ ತೆಗ್ತೇವೆ ಮಿತ್ತು. ಬಲ ಹಾಂ, ಕುಲ್ಲು ಮುಲ್ ಹಾಂ ಕುಲ್ಲು. ಇಂಚಿ ಬಲ್ಲ, ಇಂಚಿ ಬಲ್ಲ, ಇಂಚಿ ಇಂಚಿ ಬಲ್ಲ, ಇಂಚಿ ಬಲ್ಲ. ಮಾಡೋಣ ಮಲ್ಲ. ಇಡೀ ಇಡೀ ಇಡೀ. ಹಾಂ. Wide angle zoom ನಿಂತ ಕ್ಲೀನ್ ಮಾಡೋಣ. ಎಂತ ಅಲ್ಲ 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 ಪೂ ಪತ್ತು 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 ಅಲ್ಲ ಅಲ್ಲ ಪೂ ಪೂ ಪತ್ತು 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 ಅಲ್ಲ ಅಲ್ಲ ಹೂ ಬೇ ಪತ್ತು ಬೇ. ಸೊ ಗೈಸ್, ಮೀದ್ ಮತ್ತಾಂಡ್ ಯಾನ್ ಮೀದ್ ಮಿತ್ತು ಬೈದೆ. ಸೊ ಪ್ಯಾಂಟ್ ನುಂಗ ಒಂದಿಲ್ಲ, ಯಾನ್ ಪ್ಯಾಂಟ್ ನುಂಗ ಒಂದಿಲ್ಲ. ಕೀರ್ತನೆಲ್ಲ ಮಿತ್ತು ಬೈಜಿ ನಾಯಿ ದೊಟ್ಟಿಗೆ ಇಲ್ಲಿ ನಲ್ಲ ನಾಯಿಗೆ ಮಿತ್ತು ಬರ ಆಸೆ ಗಂಜ ನಾಯಿ ಬಂದ ನವಲಿ ಕುಲ್ದಿ. ದಾಯ ಮಿತ್ತು ಬರ್ಪ, ದಾಯ ಮಿತ್ತು ಬರ್ಪ, ದಾಯ ಮಿತ್ತು ಬರ್ಪ ಗಡಿ ಗಡಿ. ಹೊರ ಮಿತ್ತರ್ಪಿ ಕೊಡ ಚಳಿ ಆಪಣೆ ದೊಂಬತ್ನ ಕೊಡ ನೀರು ಪೋಯಿ. ಹಾಯ್ ಕುರೋ, ಏಯ್ ರಾಕಿ ರಾಕಿ. ಅಗ್ಯಾವು ಸರಿ. ಈಗ ಅರ್ಥ ಏನು ಅಗ್ಗಿನು ಬಿಡಿಸಿಲ್ಲ ಕೈಯಿಂದ ತೈತ ಅಗ್ಗಿನಿ ಅವ್ ಯಾವ ಬಿತ್ತಿತ್ತು ಅಗ್ಗಿದೆ. ನೀರ್ದಲ್ಲೇ ಕೈ ಮಾಡೋ ಚಿನ್ನ ಇನ್ನ ನೀರ್ದಲ್ಲೇ ನೀರಿಗೆ ಹಾಕ್ತೀನಿ. ಐಕ್ ತುಕ್ಕಡ ಕೂಡ ಆಸೆ ನೀರು ಪೋರ. ತುಲೆಗೆ ನಾಯಿ ಏತ್ ಎಂಜಾಯ್ ಮಾಡ್ತಾ ನೀರಿಡು. ಇಂದ ಅಗ್ಗಿನ. ತಿಕೊಂಡೆ. So finally guys, nine ಮೀಪಾದ ಪಿರಿಲ್ಲ ಬೈದ. ಸೊ ನೈನ್ ಫುಲ್ ಗಮ್ಮತ್ ಮಲ್ತು ಮೀ ಪಾಯ ನಮ್ಮಲ್ಲಿ ಎಂಜಾಯ್ ಮಲ್ತಾನೆ ಇರಡು. ಸೊ ನಿಕುಲ್ಲ ವೀಡಿಯೋ ತೂದು ನಿಗ್ಲೇ ಒಂದು ಖುಷಿ ಆದಿಪ್ಪು. ಸೊ ಚೂರಲ್ಲಿ ನಿಗ್ಲೆ ಖುಷಿ ಆದಿತ್ತು ವೀಡಿಯೋ ಲೈಕ್ ಮಲ್ಪಲೆ. ಅಂಚ ನಿಕುಲ್ಲ మన ಚಾನಲ್ ಹೊಸದಾದ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂತ ವೀಡಿಯೋ ಎಂಡ್ ಮಲ್ತಂದ್ರೆ. ಸೊ ಹಿಂಗೆ ಚೂರು ಪಿತೇ ಪೋರ್ತ ನಾನು ಬೇಗ ಬರ್ತಲ್ತಿ. ಸೊ ನಾ ಪೋದ್ ಬರೋಣ ಉಡುಪಿ ಮುಟ. ಸೊ ಓಕೆ, ತಿಗ್ಗ ನಮ್ಮ ನೆಕ್ಸ್ಟ್ ಆಗಡು. ಅದನ್ನು take care and bye bye.